Bombay ಮಾಮಿ ಇಲ್ಲೇರತೆ. ಸೊ ಅರೆಗೊಂದು ಮಗಳಿತ್ತೇರತೆ, ಅರೆಗೆ ಮದ್ಮೆ ಆತಂಡು. ಒಂಬತ್ತಕ್ಕನ ಅಂಗಡಿ ಹೊತ್ತೇರು ಅಲ್ರಿ ಅರ್ಮ ಬೀಡಿ ಎಂಜಿನ ಇತ್ತನೇ ಇರ್ಲದಕ್ಕ ನೆರ್ಪೇನೆ. ಎಂಜಿನ ನರ್ಪುಣೆ. ಅಕ್ಲೆ ಅಂತ ಮದ್ವೆ ಆಯ್ತು ನಮ್ಮ ಕಾವಚ. ನಮಕತ್ ಆಯಗ್. ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಸೊ ಇನಿ ಕತ್ತಲೆ ಬ್ಲಾಗ್ ಮಲ್ತಂದ್ರಲೆ ಮುಂಬೈದ ಮಾಮಿನ ಅಕ್ಲು ಬೈದಿರು. ಸೊ ಅಂಚಾದ ಅಕ್ಲನ ಬ್ಲಾಗ್ ಮಲ್ಪಗ ಆ್ಯಂಡ್ ಮಸ್ತ್ ದಿನ ಈ ಬೊಕ್ಕ ಕಂಡನಿ ಇಲ್ಲ ಒರಿದೇರು ಮಹಾನೀರು. ಅಂಚಾದ ಏರ್ಮಾದ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಚೇರು ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚೆ ನೇರಾಗಿ ಚಾನಲ್ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಅಂತ ಪನ್ನೊಂದು ಬರೆಂತ ಬ್ಲಾಗ್ ಶುರು ಮಂತ್ಕ. ಬ್ಲಾಗ್ ಸ್ಟಾರ್ಟ್ ಮಾಡೋ ಪ್ರತಿ ಸಲ ಪಂಪೆಂಗ್ಲೆಲ್ಲ ಅಮ್ಮ ಮನ್ಪುನ ಅಮ್ಮ natural hair oil shampoo, dandruff, long hair, thick hair, black hair, shine hair ಮಾತೆಗ್ಲ help ಆಪುನ. ಬೋಳುದಿತ್ತಲ description phone number WhatsApp hi ಬಂದು ಮೆಸೇಜ್ ಮಾಡಿ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. And more reviews ಸಿಗಾದು ಅಮ್ಮ natural hair oil and shampoo. So Instagram page ಉಂಡು, ಚೆಕ್ ಮಂತೊಲ್ಲೆ. ಸದ್ಯಗಿತ್ತೆ ಅಂಚೆ ಪೋಯಿರಿ ಅನ್ ವ್ಲಾಗ್ ಮನ್ಪುನಗನೆ ಸೀದಾ ಪೋಯಿರು. ಸೊ ನನೊಂದು ವಿಷಯ ಗೊತ್ತು ನನಗ್ಲೆಗ್ ಇತ್ತಿಡ ಪಂತಿಜಾನ್ ನಮ್ಮ ಬೊಂಬಾಯಿ ಮಾಮಿ ಇಲ್ಲೇರತೆ. ಸೊ ಅರೆಗೊಂದು ಮಗಳಿತ್ತೇರತೆ, ಅರೆಗೆ ಮದ್ಮೆ ಆತಂಡು. ಸೊ ಅರ ಮದ್ಮೆ ಆತಂಡತೆ. ಸೊ ಕಂಡ ನೀರು ಅರೆಲ್ಲ ತೋಪ ಬೇಲಿತ ವಿಡಿಯೋ ರಿವೀಲ್ ಮನ್ಪೆ. ಸೊ ಐನ್ ಇತ್ತಡ ವಿಡಿಯೋ ಪಾರ್ತಿಚಿ ಕಂಡನಿ ದಾದ ಮಲ್ಪೋನು ಮಾತ್ರ ಮನ್ಪೆ ನಿಕ್ಲೆ ಗೋಲ್ಪ ದಾರ ಕಂಡದು. ಸದ್ಯಗಿತ್ತೆ ಮಗೆ ಉಲ್ಲೆ ಆತ ಮಾಮಿನ ಮಗೆ ಆಯೆ ಮುಲ್ಪ ಪುಂಡಿ ಬೇಪೇರ ಪುಟ್ಟ ಐಕ್ ಮೇರೆ ಬಂಡೇರು ಅಡೆ ಪೋದರ ತೂದ್ ಬಕ್ಕ ಬಂದು. ಸೊ ಐಕ್ ಪೋಂದುಲ್ಲ ಬಲಿ. ಅವು ಒಯ್ಕ ಖಾಲಿ ಇಂದು ಆತು ನೀ ಚಿಕ್ಕಮ್ಮ ಅಂತಲೇ. ಹಲೋ. പോയാ ഡെഞ്ച് എത്തിരണ്ട ಆನಿದ ಡೆಂಜಿ ಫ್ಲಾಪ್ ಮೇರೆ ಡೆಂಜಿ ಎತ್ತಿರತ್ತಿಜಿ ಮೇರೆ ಡೆಂಜಿ ಎತ್ತಿರತ್ತಿಜಿ ಅದೇ. ಡೆಂಜಿ ಬತ್ತೆರ ಹೋಗಿ ಓಡೈತಿ. ಡೆಂಜಿ ಬತ್ತೆರ ಹೋಗಿ. ಡೆಂಜಿ ಹತ್ತಿರ ಒಬ್ಬನಿಗೆ ಡೆಂಜಿ ಹತ್ತಿರ ಅಂದೆ. ಅಂದೆ ಫೋನ್ ಬರ್ತಾನ. Come come, let's go. ವ್ಯೂ ಅಲ್ಲೇ ಮರಲಿ ಲೈಟ್ ಬರ್ಲಿ. ಎಂತ ಮೊಬೈಲ್ ಇದ್ದಿ? ಆಂಡತ್ತ ಇತ್ತೆ ಏನು? ಏರಿ ಆ ಮುಗುಡು ಹತ್ರ ಅಲ್ಲೇ. ಇತ್ತು ಮಿತ್ತು ಅಂತ ಬೋಡ. ಲೆಪ್ಪಲೇಕೆ ಇಂಚಿನ ಅಂಚ ನಡಪುಣೆ ಶೆಕ್ ಐದೇಪ ಇದು ಕಾಮಿಡಿ ವಿಸೈನೆ. ಕಾಮಿಡಿ. ಬರಾಲ ಜಾರ್ದು ಊರು ನಾಡಿದಲ್ಲ ವಿಡಿಯೋ ಕ್ಯಾಪ್ಚರ್. ಓ ವಿಶಾಲ್ ಕಂಡಡು ಉಲ್ಲೆ ಅಂದೆ ಉಲ್ಲೇನಾ ಉಂಟ್ಲೆ ಕಲಂಪುಗ. ಎತ್ತು ಬೂತಿ ಮಾರೆ ಇಟ್ಟೇನೆ ಇತ್ತೆ ಪೋಡಿ ಪಾಪ ಎಂತಲೇನು ಎಂಚ ಈ ನೀರಡು ಡೆಂಜಿ ಅಂದ. ಅವ ಕೊಟ್ಟಿರು. ಇವು ದಕ್ಕದ ದಕ್ಕದ ಎಂದ ಅವ ಪಾತಿರುದಿಲ್ಲ ಅಲ್ಲಿ ಕೇಂಡೆ ಎಂಕ್ ಇಚ್ಚಿನ ಈ ಕತ್ತಲೆಲ್ಲ ಪುಂಡಿ ಬೀಪ ಒಂದುಲ್ಲೆ ಮಗ್ಗೆ. ಒಳ್ಳೆ. ಪರಡೆ ಪುಂಡಿ ಅತ್ತು ಪುಂಡಿಲು ಮಂಗನ ಮಗಲ ಆಡಾಲು ಮಮತಕ್ಕನ ಅಂಗಡಿ ಒಂದಿಲ್ಲ ಸೈಡ್ ಒಪ್ಪೆ ಗಾಡಿ ಪಕ್ಕಲ್ನೆ ಮಲ್ಲ ಜಂತಲ ಎತ್ತಾರದ ಬೋಲಿ. ಅಬ್ಬಾ. ವಾಕಿಂಗ್ ವಾಕಿಂಗ್ ಎಂಕ್ಲೇನ ಲಚ್ಚು ದೂರ ಪಪ್ಪುನು ಮಾತಾಡ್ನಾತೆ. ದಮ್ಮಿ ಉಂಡು ದಮ್ಮಿ ದಮ್ಮಿನ ತೋಜವಡತ್ತೆ ಒಳಗಡೆ ಓಲು ಅವಳು ಉಲ್ಲೇರು ಅವಳು ಉಲ್ಲೇರು ಪಲ್ಲೆ. ಬೊಕ್ಕ ಬೊರ್ಚಿ ಪಂಡಿ ಚೂರು ನಾಟ ಪುಲಿ. ಚಪ್ಪಲ್ಲ ವಾರ್ದು ಜೈಕ್. ಯಾಲ ವಾರ್ದು ಬಲಿ. ಅಮ್ಮ ಒಂಬತ್ತಕ್ಕನ ಅಂಗಡಿ ಹೊತ್ತೇರು ಅಲ್ರಿ ಅರ್ಮ ಬೀಡಿ ಅನ್ನ ಅಡ್ಡ ಬಿಸ್ನೆಸ್ ಒಂಜಿ ಅಂಗಡಿ ಒಂಜಿ ಬೀಡಿ. ಜ್ಯೂಸ್ ಮಿನಿ ಓಡ. ಬರಿ ಅಲ್ಲಾಗ ಜ್ಯೂಸ್ ಗಾಯಕ್. ಅಕ್ಕಿ ಮತ್ತೆ ಎಂಜಿನ ಇತ್ತನೇ ಇರ್ಲದಕ್ಕ ನೆರ್ಪೇನೆ. ಎಂಜಿನ ನರ್ಪುಣೆ. ಇನ್ನ ಮಗೆ ಒಂಜಿ ಪುಂಡಿ ಬೇಪ್ ಹೋದ್ರ ಇಲ್ಲ ಟೆಡುಲ್ಲಿ ಇತ್ತೆ ಕುಲೆ ಕುಲೆ ಅರೆ ಬೆರಿಯ ಬತ್ತ ಜಿಡೇರ್ ಅರಡ್ಡು ಮುಂಜಿ ಕುಲೆ ಕುಲುಲ್ಲ ಚಿರನ್ ಇಂದು ಪ್ರಿಯಕ್ಕ ಅರೆಗ್ ಜನವರಿ ಮದ್ನಾಂಡ್ ಇನ್ನ ಹಸ್ಬೆಂಡ್ ಒಂಜಿ ಇಂಟ್ರೊಡ್ಯೂಸ್ ಮಂತ್ಕೊರ್ಲೆ. उनको नहीं आना है व्लॉग में। वो व्लॉग बन क्या बोलते हैं, नहीं आएगा व्लॉग में। ಅವು ಯಾನ್ ಬರ್ಪವೆ ಇರ್ ಪಲ್ಲೆ ಇಂಟ್ರೊಡ್ಯೂಸ್ ಅನ್ಪ್ಲೆ ಪಲ್ಲೆ. नहीं, मतलब हस्बैंड चिराग. ಎನ್ನ ಕಂಡನಿ ಬಲ್ಲೆ. एना कन्नानी चिराग. ಹಾಯ್ ಪಂಡೇರುದುಲೆ ಮತ್ತೆ ಜರ ಆಯ್ ಒಲ್ಲೆ ಪುಂಡಿ ಬೇಪೆಲೆ. वॉशरूम. ಹಾಲೆಟ್ರುಲ್ಲೆ ಅಲ್ಲಿ ಪುಂಡಿ ಬೇಪೋನೆ ಮೂಲ್ ಬರ್ತದೆ ದೊರಿಪುನೆ ಮಾವುಂಜಿ ಜನಯ ಆಯ್ತಾ ಮಾಮಿಯಾ ಆಯ್ ಒಲ್ಲಿ is coming ಬಲಯ್ಯ ಓ ಇದೆಲ್ಲಗೆ ಓಡಿಪೋಯ್ಯಾ ಓ ಮರ್ಲಾ ಅಲ್ಲ ನಾನೇ ಬೋಡತ್ತೆ ಇಂದ ಏತು ಪುಂಡಿ ಬೇಪೋನಿ ಮಾರ್ರೆ ದೇವರೇ ಒಂಜಿ ಬಯ್ಯಗ ಸುರುಮಂತದೆ ಪುಂಡಿ ಬೇಪಾರೆ ಆ ಓ ಡೇ ಏತು ಪುಂಡಿ ಬೇಪಾವ್ ಮಾರಾಯ ಒರಿಯಡ ಅಕ್ಲೆ ಅಂತ ಮದ್ವೆ ಆಯ್ತು ನಮ್ಮ ಕಾವಚ. ನಮಕತ್ತು ಆಯಗ್. ಹ್ಮ್. ಪುಂಡಿ ಬೇಪಂಡ ಮದ್ವೆ. ಹ್ಮ್. ಯಾನ್ ಹುಡ್ಚೇರ ಕುಜಿಬಿಯಾ. ಇವರೇನು ಈ ಕಡೆ ಅಲ್ಪ ರೈಲ್ ಕೇರೋದಿತ್ತು ಪಾತಿರ್ನ. ಉರ್ಚೇರೆ ಹೋಯ್ನೆ ಅಲ್ಪ ಅಂತಂದಿಲ್ಲ ಅದ ಉರ್ಚೇರ ಇಲ್ಲ ಅದು. ಬೇಕಾದ್ರೆ ಮುಂಡಿ ಹೋಗಿತ್ತ ಬಿಸಿ ರೆಕಾರ್ಡ್ ರೆಕಾರ್ಡ್ ಉಂಡಮ್ಮ ಮಗ. ಬುಲ್ಪು కదా ಡಾಕ್ಟರ್. ಹಾ. ಬುಲ್ಪು కదా. ಕಲ್ತಾ. ಡಾಕ್ಟರ್ ಓಪನ್.